ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, V2 ರಿಯಾಲ್ಟಿ, ಬ್ಲೋ ಹಾಟ್, KC ಘೀ, ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, SCDCC ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, VK ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ. ಪಿಲಿನಲಿಕೆ ಎಸಲ್ ವರ್ಮದ ಇನಿತ ಈ ಸಂಚಿಕೆ ನಿಕಲಿನ ಮಾತಿರಲ್ಲ ಮೋಕೆದ ಓಡಾಡಿದುಕೊಂಡಲ್ಲ ಬಂದಲೆ ನಮ್ಮ ತುಳು ನೆಲತ ಪೆರ್ಮದ ಪುಗರ್ತದ ಪಿಲಿನಲಿಕೆದ ಮೂಲ ಸ್ವರೂಪವನ್ನು ಒರಿಪವನ ಚಿತ್ತನ ದಿಟ್ಟಿ ಡುಂಡು ಮಲ್ದಿನ ಚಿತ್ತನ ಲೇಸಿ ನಿಕನಗ ವರ್ಮನೆ ಯಜ್ಞ ಎಸಲ್ದ ಐಸರೋಡು ಪಿಲಿನಲಿಕೆ ರಡ್ ಸರತ 24 ಇತ್ತೆದ ಕಲಕ್ ಪಿಲಿಕುಲು ಜಪ್ಪುನೇರು ದುಂಬು ಪಿಲಿಕುಲ್ನ ನಲಿಕೆ ಹೆಚ್ಚೊಂಡು ಪಂಪಿನ ಪೊರ್ಲುಡು ತೂಂಕುದು ಲತ್ತದ ತೀರ್ಪುಗಾರ ನಮ್ಮ 3 ಜನ ತೀರ್ಪುಗಾರರಲ್ಪ ಓಲಗಾತೆರು ಮುಡ್ತಾತೆರು ಕೂಟದ ಗುರುಕಾರ್ಲ ಚಿತ್ತಿನ ಮಿಥುನ್ ಎಂ ರೈಕುಲು ಅಂಚನೆ ಪುಗಾರ್ತದ ತುಳು ವಿದ್ವಾಂಸರ ನಂಚುತ್ತಿನ KK ಪೇಜವರ್ ಅಂಚನೆ ದೇಹದಾರ್ಢ್ಯ ಪಟು ಕುಸ್ತಿಪಟು ಅಂಚನೆ ಪುಗಾರ್ತದ ಪಿಲಿನಲಿಕೆದ ಕಲಾವಿದರ ನಂಚುತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ 3 ಜನ ನಿಗಲ ಮಾತೆರ ಪರವಾದ ಮೋಕೆದ ಉಡಾಳಿ ಎದುಕೊನೊಂದಿಲ್ಲ ಇತ್ತ ಕಲಕ್ ಜಪ್ಪರವಲ್ಲೇ ನಮ್ಮ ತುಳು ನೆಲದ ಪುಗಾರ್ತದ ಒಂಜಿ ಪಿಲಿಕೂಟ ಮುಳಿ ಹಿತ್ತು ಗೇಮ್ಸ್ ಟೀಮ್.
ಮುಳಿ ಹಿತ್ಲು ಗೇಮ್ಸ್ ಟೀಮ್ ಬರೀ ಪೊರ್ಲುದ ಒಂಜಿ ತೂಪರಿಕೆ ನಮ್ಮ ಪಿಲಿನಲಿಕೆದ ವೇದಿಕೆ ಡಾಂಡು ಪ್ರತಿಯೊಂದು ವಿಷಯಡ್ಲ ಸಂಪ್ರದಾಯ ಒರಿಪುನಂಚಿತ್ತಿನ ಪ್ರಯತ್ನ ಮಲ್ಲ ಮಟ್ಟಿಡು ಮಲ್ದೇರು ಐತ ಬಗೆಟ್ ತೀರ್ಪುಗಾರರೆಲ್ಲರು ಸುರುಕಾದ ಕೂಟದ ಗುರುಕಾರ್ಲೆ ನಾನು ವೇದಿಕೆಗೆ ದುಕೊಂದಲ್ಲ ದಿನೇಶ್ ಕುಂಪಲ ಒಲ್ಲೆರು ಬಲೆ ಕೂಟದ ಬಗ್ಗೆ ಟೀರೋಂಜಿ ರಡ್ಡು ಪಾತ್ರ ಎಡ್ದೋಕೆ ಅಂತ ತೀರ್ಪುಗೆ ನೋಡಿ ಪಿಲಿನಲಿಕೆ ಒರ್ಮನೆ ಎಸೆಲ್ದ ನೇತೃತ್ವ ವಹಿಸಿದಂಚಿನ ಮಿಥುನ್ ರೈಕ್ಲೆಗೆ ಮುಳಿಯಿತ್ಲು ಗೇಮ್ಸ್ ಟೀಮ್ ಮಂಗಳದೇವಿ ಪಿಲಿದೇವೇಶದ ತಂಡದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇನೆ ಎಂಗ್ಲು ಸಂದಾವನುಲ್ಲ ದಯಂದು ಪನ್ನಡ ಒಂಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಇಡೀ ಪ್ರಪಂಚಡೆ ಪಿಲಿತ ಒಂಜಿ ಒರ್ಮನು ಪಿಲಿಕು ಒಂಜಿ ಪುನಶ್ಚೇತನ ಕೊರ್ತಿನಂಚಿನ ಒಂಜಿ ವ್ಯಕ್ತಿ ಬಂಡವ ಮಿಥುನ್ ರೈ ಖಂಡಿತವಾದಲ ಮಿಥುನ್ ರೈನ ಒಟ್ಟಿಗೆ ಮಂಗಳದೇವಿ ಅಪ್ಪೆನ ಪಿಲಿತ ವೇಷದ ತಂಡದ ಕುಲು ಯಾಪ್ಪಲ ಇರ್ನೊಟ್ಟಿಗೆ ಉಲ್ಲಾಪನೆ ಪನ್ನೊಂದು ಎಂಗಲ್ನ ಈ ಬಾರಿ 56ನೇ ವರ್ಷದ ಪಿಲಿತ ವೇಷದ ತಂಡ ನಿಗಲ ಪೂರೇರ್ನ ಆಶೀರ್ವಾದಡು ಎಂಗಲು ರಡ್ಡು ಸಾರತ ವಿಷವಿಡೆ ಫ್ರಾನ್ಸ್ ಜರ್ಮನ್ಗೆ ಪೋಯಿನ ಪಿಲಿತ ಕುಲ್ಲ ಮೂಲ ಉಳ್ಳೇರು ಇತ್ತೆ ಅವತ್ತಂದೆ ವಿಶೇಷವಾದ ಆ ಟೈಮುಡು 24 ವರ್ಷದ ದುಂಬು ಪಿಲಿಪಾರ್ದಿನಾರೆ ಫಾರಿನ್ ಡೇ ಪಿದೇವರು ಇತ್ತೇರಿ ಅಂಡ ಎಂಗ್ಲೆ ಮಸ್ತ್ ಸಹಕಾರ ಬಂದಿದ್ದಾರೆ ಆರ್ಲ ಈ ಸಾರಿ ಕೂಡ 24 ವರ್ಷದ ಬಕ್ಕ ಕೂಡ ಸಂತೋಷ್ ಕುಂದಾರ್ ಬಂದು ಆರ್ಲ ಈ ಸಾರಿ ಪಿಲಿಪಾರ್ದೇರಿ ಅವತ್ತಂದೆ ಪ್ರತಿ ಸಾರಿ ಎಂಗ್ಲೆ ಕೋರಿಯೋಗ್ರಾಫ್ ಮಲ್ಪುಣಾರೆ ಮುಖೇಶ್ ಬಂದು ಆರ್ಲ ಈ ಸಾರಿ ಪಿಲಿಪಾರ್ದೇರಿ ಕಿರಿಯರ್ನೆಲ್ಲ ಒಟ್ಟು ಸೇರಿಗೆದ ಪುರಾತನ ಶೈಲಿದ ಒಂಜಿ ದೇಕಿನ ಈ ವೇದಿಕೆಗೆ ಕನವಡು ಪನ್ಪಿನ ಇತದಿಷ್ಟಿಡು ನಮ್ಮ ಈ ಇನ್ನಿತ ಕಾನ್ಸೆಪ್ಟನ್ನು ಪತ್ತೊಂದು ಈ ವೇದಿಕೆಗೆ ಬೈದ ಅಂಚೆನೆ ಎಂಗ್ಲೆಗೊಂಜಿ ಇನಿ ಕಡೆ ಕಾಣಗ ಎಂಗ್ಲ ಕಿನ್ನಿ ಪಿಲಿ ಪ್ರಾಕ್ಟೀಸ್ಗೆ ಪೂರ ದಿನದ ಪ್ರತಿ ತಪ್ಪಂದೆ ಬತ್ತಿತ್ತೇರು ಇನಿ ಕಾಣಗ ಒಂಚೂರು ಹುಷಾರು ತಪ್ಪಂದೆ ಬೋಂಡು ಕಿನ್ನಿ ಬಿಲಿಗೆ ಇನಿ ಅಪ್ಪಗಪ್ಪಗನೆ ರೆಡಿ ಆಯ್ನ ಅಂಚನೆ ಕಿನ್ನಿ ಬಿನಿ ವಿಯಾನ್ ಪಂದೆ 1 ವರ್ಷದ ಬಾಲೆ ಪ್ರಾಕ್ಟೀಸ್ ಇಜ್ಜಿ ದಾಲ ಇಜ್ಜಿ ಪಂಡ ಎಂಗ್ಲೊಟ್ಟಿ ಪಾಡೋಡೊಂದು ಇತ್ತಂಡೆ ಅಂಡ ಕಾಂಪಿಟೇಷನ್ ಬರ್ಪುನ ಒಂಜಿ ನಿರೀಕ್ಷೆನೇ ಇಜ್ಜಾಂಡ್ ಬಾರಿ ಒಂಜಿ ಎಂಗ್ಲ ನಿರೀಕ್ಷೆನೆ ಉಸಿ ಮಂತದ ಜೇರು ನಿಯಾನ್ ಪಂಡದು ಎಂಗಲ ಟೀಮ್ದ ಅಧ್ಯಕ್ಷರು ಅಖಿಲ್ ಬಂದು ಸೆಕ್ರೆಟರಿ ಉನ್ನತ್ ಬಂದು ಎಂಗ್ಲು ಈ ಸಾರಿ ಅಜ್ಪತ್ತೈನ ಪಿಲ್ತ ವೇಷ ಪಾರ್ದೆ ಮಂಗಳಮ್ಮನ ಸೇವೆ ಮಾರಿಯಮ್ಮನ ಸೇವೆ ಮಲ್ಪರೆ ಪಿದಾರ್ದ ಪಣಿಯರೆ ಮಸ್ತ್ ಸಂತೋಷ ಪಡ್ಪೇರೆ ಥ್ಯಾಂಕ್ ಯು ಸ್ವಲ್ಮೇಲು ಇತ್ತೆ ಮಗಲ್ಲ ಪ್ರದರ್ಶನ ತೀರ್ಪುಗಿನಾಗ ಸುರುಟ್ಯಾನ ಪೇಜವರಡಕ್ಕೆ ಅನ್ನೊಂದಲ್ಲೇ ನವೀನರ ನೀಡಿದಲ್ಲಿ ಪನ್ಯಾರ ತಿಕ್ಕುಚ್ಚದ ದಾದ ಪಾತ್ತೀರು ಕೂಲಿಬಕ್ಕ ಪನೋಡೆ ಆಪುಡು ಅಂದು ಕೂಲಿಬಕ್ಕ ಪನೋಡು ಆಪುಡು ಒಂಜಿನತ್ತ ಅದೇ ಖುಷಿ ಏನಕಲ್ಲ ಧರಣಿ ಮಂಡಲ ಬಾರಿ ಪೊರ್ಲುದ ದೇಕಿ ಐಡ್ದಿಲ ಎಂಟ್ರಿಗೆ ತಾಸದ ಬಿಟ್ಟೊಂದು ಬೈದಿನೊಂಡತೆ ಮಿಥುನ್ ಸರ್ ಪನೊಂದುತ್ತೇರಿ ಒಂದು ಮೈಕ್ ಇಟ್ಟೇನೆ ಆ ಶಬ್ದ ಈತ್ ಗಗ್ಗೆಲುಂಡು ನಾನು ಅಡೆ ಪೋಯ್ ಬಕ್ಕೆ ಇಂಚ ಅದಕ್ಕೆ ರುಂದುತ್ತೇರಿ ನಿಜವಾದಲ ಬಾರಿ ಶೋಕದ ತಾಸೆ ಬಂಡ ಸೂಪರ್ ಪಾತ್ರ ರೆಜೆಕ್ಟ್ ಖಂಡಿತವಾದ್ರೆ ತೇಜವರ್ರೆ ನಮ್ಮ ಒಂಜಿ ಸಂಪ್ರದಾಯ ಒರಿಪವನ ದೃಷ್ಟಿ ವಿಚಾರ ಬಂದಿತ್ತ ಸೆರ್ತ ಬಾರ್ದಿತ್ತ ಚರ್ಮದ ತಾಸೆಗೆ ವಿಶೇಷವಾದ ಮಾನದಿಗೆ ಮೂಜಿ ತಾಸೆಲ್ಲ ಮೂಜಿಂಡ ಯಾರು ರಡ್ಡೆನ್ ತೂತೇನೆ ಬೊಕ್ಕ ಮೂಜಿಂದ ಗೊತ್ತು ಅಂಚೆ ನಡೆದವ್ರೆ ಆ ಶಬ್ದ ಅಂಚೆ ಹಾಕಿದ್ದೀನಿ ನಾಲಿತ್ತನಿಗೆ ಒಂಜೆಂಚು ಏನೇನು ಪರಿಣಿಗೆ ಅಂದ ಅತ್ತ ಬನ್ನಗನೆ ಸರ್ ಪಂಡೇರಿ ಮೌಲು ದ ಮೈಕಜ್ಜದಿನ ಆತ ಗಗ್ಗೆಲುಂಡು ನಾನು ಇಡೇ ಬತ್ತಿ ಬಕ್ಕ ಇಂಚಾನ ಅದಕ್ಕೇನು ಅಂತೀರಿ ನಿಜವಾದ್ರ ಮಸ್ತ್ ಖುಷಿ ಅಂದಿನ ಸರ್ ಈ ಮೂಜಿ ತಾಸೆ ಬಾರ್ದಿನಕ್ಕೆ ಪಡೋದು ಬಕ್ಕ ರಂಗ ಹೆಂಗೆ ಖುಷಿ ಮಸ್ತ್ ಖುಷಿ ಇಂಕೆ ಅವು ಸರ್ ಪಂಡ್ಬೇರಿತ್ತೆ ರಂಗದ ಬಕೆಟ್ ಮಸ್ತ್ ಖುಷಿ ರಂಗದ ಬಕೆಟ್ ಒಂಜಿ ಪುದಾರೆ ಉಂಡು ಉಮೇಶ್ ಬೋಳಾರ್ ಆರಣ ದೇಪಂಡ ಸಾಂಪ್ರದಾಯಿಕವಾಯಿನ ಚಿತ್ರ ರಂಗಿನ ಪಾಡ್ನಿಟ್ಟು ಉಮೇಶ್ ಬೋಳಾರ್ನ ಬುಂಡ ಬೊಕ್ಕ ಏರ್ಲಜ್ಜೇರು ಬಾರಿ ಪೊರ್ಲುದ ರಂಗ್ ಎಡ್ದಕ್ಕ ಮುಡಿ ಬಾರಿ ಪೊರ್ಲು ರಪ್ಪತ್ತೇರು ಮುಡಿತಾರೆ ಏರ್ ಮಗಾರು ಕೈದೇರ್ ಸೂಪರ್ ದಾಲಾಜಿ ಮಂಡ್ಯದ ಮಿತ್ತು ಬಾರಿ ಶೋಕುಡು ಮಿತ್ತು ಬೋತುಂಡು ಅಂಚೆ ಹಿಡ್ದವ್ರ ನೆಕ್ ಎಂಕ್ಲೆಗೆ ದಾಲ ತಪ್ಪು ತಿಕ್ಕುಜಿ ಎಂಕ್ಲೆಗೆ ಅಂಚೆ ಹಿಡ್ದವ್ರ ಮಾತೆರೆಗಳ ಎಡ್ಡೆ ಆಡ್ ಬಂದು ದಿನೇಶರ ಈರ್ನ ಪ್ರಯತ್ನಗೆ ಏನು ಸ್ವಲ್ಪ ಸಂದಾಯ್ತು ಮಲ್ಪೇನು ಸ್ವಲ್ಮೇಲು ಇತ್ತ ವೆಂಕಟೇಶ್ ಭಟ್ಟಡಕ್ಕೆ ಏನೊಂದಲ್ಲ ಮುಳಿಹಿತ್ಲು ಗೇಮ್ಸ್ ಟೀಮ್ ಜೆಂಡೆ ಮೆರವಣಿಗೆ ಬಾರಿ ಪೊರ್ಲುಡು ಬೈದಾರೆ ಜೆಂಡೆ ಮೆರವಣಿಗೆ ಬಂದಾಗ ಬಣ್ಣಗಾರಿಕೆಡ್ ಪೇಜಾವರ್ ಸರ್ಪಂಡ್ ಲೆಕ್ಕನೆ ಮಂಜೋಳು ಬೊಲ್ದು ಸಾಂಪ್ರದಾಯಿಕದ ಒಂಜಿ ಬಣ್ಣಗಾರಿಕೆ ಬಣ್ಣದಂಡ ಪಟ್ಟೆ ಆ ಪಟ್ಟೆ ಏತ್ಬೋಡು ಬಂಜಿಡು ಕಾರ್ಡಿ ಎತ್ಬೋಡು ಬೆರಿಟಿ ಎತ್ಬೋಡು ಅವು ಪೂರ ಆತ ಕರೆಕ್ಟ್ ಆದ ಆತ ಪರ್ಫೆಕ್ಟ್ವಾದ ಬೈದಿನಂಚಿನ ಒಂಜಿಂದು ಚಿಟ್ಟೆ ಪಿಲ್ಲಿಲ ಅಂಚನೆ ಭಾರಿ ಸೋಕದ ಒಂಜಿ ಬಣ್ಣಗಾರಿಕೆ ಮೂಡ್ದು ಬೈದುಂಡು ಮಾತೆದ್ಲ ಭಾರಿ ಖುಷಿ ಆಪಿನ ಬಂಡ ಪಿಲಿ ನಲಿಕೆನೇ ಪ್ರಾಮುಖ್ಯ ಆ ಪಿಲಿ ನಲಿಕೆ ಒಂಜಿ ರಡ್ಡು ಮೂಜಿ 4-5 ಜನ ಪೂರ ನಲ್ಪುಣ ಒಂಜಿ ಆ ಪೌಲದ ಸ್ಟೆಪ್ಪು ಅವು ಸಾಂಪ್ರದಾಯಿಕವಾದ ಭಾರಿ ಗತ್ತಡು ಪೊರ್ಲುಡು ಐಗೆ ಸರಿಯಾದಿತ್ತು ಒಂಜಿ ತಾಳಮೇಳ
ತಾಸೆ ಡೋಲು ಕ್ಲಾರಿನೆಟ್ ದಕ್ಕಲ್ನ ಭಾರಿ ಪೊರ್ಲುದ ಒಂಜಿ ಟೀಮ್ ಪಂಡ್ರೆ ಬೇಕು ಏನು ಅರಿತಂಬುಡಿ ಭಾರಿ ಪೊರ್ಲುಡು ಹಾಕಿದಾರೆ ಭಾರಿ ಪೊರ್ಲುದ ಒಂಜಿ ಟೀಮು ಭಾರಿ ಸೊಲ್ಮೇಲು ಇತ್ತೆ ಮಿಥುನ್ ರೈಕೋಲ್ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ದ ಸರ್ವ ಸದಸ್ಯರ ಪಿಲಿನಲಿಕೆ ಪ್ರತಿಷ್ಠಾನದ ವತಿರ್ದು ನವರಾತ್ರಿ ಪರ್ಬದ ಶುಭಾಶಯನ ಪನೊಂದು ನಿಕುಲ್ ಮಲ್ಪುನಂಚಿನ ದೇವೇರ್ನ ಸೇವೆ ನಿರಂತರವಾದ ಆ ಮಂಗಳದೇವಿದ ಮನ್ನಡು ಏತ್ನೆ ಮುಟ್ಟ ಸೂರ್ಯಚಂದ್ರಲಿನ ಆತ್ನೆ ಮುಟ್ಟ ನಿರಂತರವಾದ ನಡ್ತೋಂದೆ ಪೋವಾಡು ವರ್ಷ ಪೋನಾಗ ಐಕ್ ಮೆರಗೆ ಜಾಸ್ತಿ ಆವೊಂದೆ ಪೋವಾಡು ಯಾನ್ ಬನ್ನಗನೆ ಬಂಡೆ ತಾಸೆ ಎಂಚ ಬೊಟ್ಟೋಡು ಬಂಡ ಮುಳಿಯುತ್ತಲು ದಕ್ಲೆಡಕ್ಕೆ ನೋಡು ಯಾನ್ ಬಡ್ರೆಡಲ್ಲ ಮಾಸ್ಟರ್ ಅರ್ಜೆಂಟಲ್ಲ ಬಂಡೆ ಯಾನ್ ಎಲ್ಲಿ ಒಪ್ಪನಾಗ ಎನ್ನ ನವರಾತ್ರಿ ಕರೀದೀನ್ ಪೂರ ಮಂಗಳದೇವಿಡು ದಿವಾರ್ ರಾಮಾಯಣವೇರ್ನ ಇಲ್ಲಡು ದಿವಾರ್ ರಾಮಾಯಣವೇರ್ನ ಇಲ್ಲಡು ಮಿಥುನ್ ಇನಿ ಪೋದು ಬತ್ತಿನ್ಗೆ ಯಾರನ್ನ ಅಜ್ಜರ್ನಡೆ ಅಂದ ದಿವಾರ್ ರಾಮಾಯಣವೇರ್ನ ಇಲ್ಲಡೆ ಮುಳಿಯುತ್ತಲು ದಕ್ಕುಲ್ ಬರ್ಪೆರಿಂದು ಗೊತ್ತಾಪುನ ಎಂಕ್ಲಿಗೆ ಎಂಚ ಬಂಡ ಮಂಗಳದೇವಿಡ್ ದಕ್ಕುಲ್ ತಿರ್ತು ಓನಿಡು ಬಣ್ಣಗಡೆ ತಾಸದ ಪೆಟ್ಟು ಎಂಕ್ಲ ಅಡಿಪಿಲ್ ಮುಟ್ಟಕ್ಕೆ ಏನೊಂದಿತ್ತಂಡು ಆ ತಾಸದ ನೆನಪುನು ಪಿರೋರ ಮಲ್ಪಾದು ಗೊರಿಯಾರ್ ನಿಕ್ಕುಲು ಐಡ್ದು ಬೊಕ್ಕ ಐಗಿರಿ ನಂದಿನಿದೊಟ್ಟಿಗೆ ನಿಖಿಲ್ನ ಸುರುವಾಯಿನಂಚಿನ ಆ ಕುಣಿತ ಸುರುಕು 15 ಜನಲ ಒಟ್ಟುಗೂ ಸೇರ್ದು ನಲ್ತದಿನಂಚಿನ ನಲಿಕೆ ಭಕ್ತಿಲ ಎತ್ತದಾಯ್ತು ನಲಿಕೆಲ್ಲ ಎತ್ತಂಡು ಯಾನ್ ಎಪ್ಪಲ ಪನ್ಪೆ ಪಿಲಿ ನಲಿಕೆಗೆ ಬಂದಾಗ ಕಸರತ್ತಿಗೆ ಕಮ್ಮಿ ಹೊತ್ತು ಪೌಲ ಕುಣಿತಾಗ ಜಾಸ್ತಿ ಹೊತ್ತು ಅವೇನು ಎಡ್ಡ ವಿದ್ಯಾರ್ಥಿಲ ನಕ್ಕಲಾಗ ಕೇಂದ್ರ ನಲಿಪು ನಂಚಿನ ಒಂಜಿ ತಂಡ ಎತ್ತಂದಾಂಡ ಅವು ಮುಳಿತುಲು ಗೇಮ್ಸ್ ಟೀಮ್ ದಕ್ಕುಲು ಧರಣಿ ಮಂಡಲ ಬಾರಿ ಪೊರ್ಲುಡೆ ನಲ್ತಿದ್ದಾರೆ ಎಲ್ಲಿಯ ಪಿಲಿತ ವಿಚಾರ ಪಾತ್ರ ಏರ್ಲ ಪನಂದು ಅವು ಇನಿಕ್ ತಯಾರಿ ಆಯ್ನಂದು ಒಂದು ಮೂಜಿನ ಕೂಟ ಬರ್ಪುನ ದಿನೇಶನ್ನ ಈ ಮೂಜಿ ಕೂಟಾಡು ಅಗ್ರಗಣ್ಯ ಸ್ಥಾನ ಎಲ್ಲಿಯ ಪಿಲಿಕೆ ಏರಾಡ್ಲ ಕೋಡಿತ್ತಂದಾಂಡ ಅವು ಮುಳಿತುಲು ಗೇಮ್ಸ್ ಟೀಮ್ದ ಈ ಪಿಲಿಕೆ ಪನ್ರೆ ಇಚ್ಛಿಸಾವೆ ಸುರುಕು ಬೊಲ್ದು ಪಿಲಿತ ಪೌಲ ಕೊನಿತ ಭಾರಿ ಪೊರ್ಲಾತಂಡು ಐದಕ್ಕ 4 ಪುಲಿಕುಲು ಒಟ್ಟಿಗೂ ಸೇರಿದು ಬುದಿನಂಚಿನ ಕಸರತ್ಲ ಎಡ್ಡೆ ಐಟೆ ತಾಕತ್ಲ ಎತ್ತನೆ ಎನರ್ಜಿಲ ಎತ್ತನೆ ಎಡ್ಡೆ ಕುನಿತಲ್ಲ ಮಲ್ತದಾರು ನಿಕುಲು ಬೋಡ್ತಿರ ದಿನೇಶನ ಎಡೆ ಬರೋಡು ರಡ್ಡು ಜನ ಸುರುಕು ಪೌಲ ಪಾಡ್ದಿನಕುಲು 6 ಪಿದೈ ಹುಡ್ದು ಬೈದಿನ ರಂದ ರಡ್ಡು ಜನ ಒಟ್ಟಿಗೂ ಸೇರಿದು ನಿಕುಲು ಪೌಲ ನಲ್ಲುತ್ತದಾರು ಅವು ಏರ್ಪುರ ಸುರುಕು ನಲ್ತಿದ್ದೀನ ರಡ್ಡು ಜನ ಆಕೆ ಎಂಗಲ ಟೀಮ್ ಮುಳಿತಲ್ಲಾನೆ ಬೊಕ್ಕ ರಡ್ಡು ಜನ ಏರ್ ನಲ್ತಿದ್ದೀನ ಪೂರ ಇತ್ತ ಮುಳಿಯುತ್ತಲ್ಲಾನೆ ಅತ್ತತ್ತತ್ತೆ ರಡ್ಡು ಜನ ಒಟ್ಟಿಗೂ ಸೇರಿದು ಪೌಲ ಆಕೆ ಸುಧೀರ್ಲ ಬರತ್ತಲ್ಲ ಯಾನ್ ಅಪಗನೆ ಬರುತ್ತೆ ದುಮ್ಮುದ ಉಮೇಶನ್ನೇ ಉಪ್ಪುನಗದ ಆ ಪೌಲ ಕುಣಿತದ ನೆನಪು ಬೈದು ಇರು ಪಂಡರತ ಪಿದೈ ಹುಡ್ದು 25 ವರ್ಷ ಬೊಕ್ಕ ಬತ್ತೇರಿಂದು ಅರ್ನ ನೆಲಿಕೆಲ್ಲ ಅವು ದುಮ್ಮುದ ನೆನಪು ನೆಂಕ್ಲೆಗೆ ಪಿರೋರ ಕನತು ಗೊರ್ತುಂಡು ಕಪ್ಪು ಪಿಲಿತ ಪ್ರದರ್ಶನ ಎಲ್ಲ ಭಾರಿ ಪೊರ್ಲಾತಂಡು ರಡ್ಡು ಜನ ತಂತು ಪಾತ್ರೆಜ್ಜಿ ಮುಡಿ ಹಾಕಿನೆಲ್ಲ ಎಡ್ಡಾತಂಡು 6 ಜನ ಒಟ್ಟಿಗೂ ಸೇರ್ದು ಮುಡಿ ಹಾಕದಿನಂತೂ ಭಾರಿ ಪೊರ್ಲಾತಂಡು ಐಟದ ರಡ್ಡೆ ಸಂಶಯ ನೆಜ್ಜಿ 6 ಜನಕ್ಕಲ್ಲ ಒಟ್ಟಿಗೂ ಸೇರ್ದು ಪೌಲ ಪಾಡ್ದಿನೆಲ್ಲ ಭಾರಿ ಪೊರ್ಲಾತಂಡು ಕಡೆಯತ್ತ 1-2 ನಿಮಿಷ ಎನ್ನ ಲೆಕ್ಕ ಪ್ರಕಾರ ಜಾಸ್ತಿ ಒಂಚೂರು ಎನರ್ಜಿ ಇತ್ತು ಅಂಡ ಶೀಲೆ ಚಪ್ಪಾಳೆ ವಿಶೀಲು ಪೂರ ಐ ತಾತಿಗೆನೆ ಬೈದು ಓಲ ಮಾತಾಡ್ಲ ಮಿಗಿಲಾದ ಮುಳಿಯುತ್ತದಕ್ಕಲು 50 ಏತು ವರ್ಷ 50 ವರ್ಷದಿಂದ ಈ ತುಳುನಾಡದ ಮನ್ನಡು ಈ ಸೇವೆನ್ ಮಲ್ತೊಂದುಲ್ಲೇರು ಸೇರ್ತಿನಂಚಿನ ಮಾತ ಕಲಾಭಿಮಾನಿಲು ಜೋರಾದ ಅಕ್ಲೆಗೆ ಚಪ್ಪಾಲೆಲ್ಲ ಶೀಲೆಲ್ಲ ಪಾಡ್ದು ಅಕ್ಲೆಗೆ ಇಂಚನೆ ಪ್ರೋತ್ಸಾಹ ಮಲ್ತೊಂದುಲ್ಲೆ ಪನ್ಪುನ ಪಾತ್ರ ಬಂದ್ರಿಚ್ಚು ಸರ್ ಸೊಲ್ಮೆಲು ಬಂದಲೆ ಇಡೀ ಪ್ರಪಂಚಡೆ ಮಾತಿರ್ದೆಚ್ಚ ಪಿಲುಕುಲುಪುನ ದೇಶವನ್ನ ನಮ್ಮ ಭಾರತ ಐಟ್ಲ ನಮ್ಮ ಕರ್ನಾಟಕ ವಿಶೇಷವೈನ ಒಂಜಿ ಸ್ಥಾನ ಒಂದೇ ತಂದು ನಮ್ಮ ಪನ್ನಗ ಬನ್ಪ ಆ ಕ್ಷೇತ್ರ ಮಲ್ಲ ಸಾಧನೆ ಮಲ್ದಿನ ಕರೆಗೆ ಪಿಲಿಕುಲು ಒಂದು ಇನ್ನು ಅಂಚಿತ್ತಿನ ಬೇರೆ ಬೇರೆ ಕ್ಷೇತ್ರಗಳು ಸಾಧನೆ ಮಲ್ದಿನ ಒಂಜಾತ್ ಜನಕುಲೇ ರಾಜಕೀಯ ಕ್ಷೇತ್ರದ ಪಿಲಿಕುಲ ನಮ್ಮ ಒಟ್ಟುಗುಲೇರು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಜಿಲ್ಲೆದ ಉಸ್ತುವಾರಿ ಮಂತ್ರಿಗಳಾದ ರಾಜ್ಯದ ಮಂತ್ರಿಗಳಾದಿತ್ತಿನ ಅಂಚಿತ್ತಿನ ಬೈಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ಟರ್ ನಮ್ಮ ಒಟ್ಟುಗುಲೇರು ಅಂಚನೆ ಮಹಾಪೌರರಾದಿತ್ತಿನ ಅಂಚಿತ್ತಿನ ಭಾಸ್ಕರ್ ಕೆ ನಮ್ಮ ಒಟ್ಟುಗುಲೇರು ಅಂಚನೆ ಸದಸ್ಯರನ್ನಿಚ್ಚಿತ್ತಿನ ಜೀನತ್ ಸಂಶುದ್ದೀನ್ ನಮ್ಮ ಒಟ್ಟುಗುಲೇರು ಮಾತೆರೆಲ್ಲ ಈ ವೇದಿಕೆಗೆ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ ಅಂಚನೆ ಕೂಟದ ಇನ ಗುರುಕಾರ್ಲ ಅನಿಚಿತಿನ ಮಿಥುನ್ ರೈಕುಲ್ ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಲ ವೇದಿಕೆ ಬಡ್ಬಂದು ಕೇನೋದಲ್ಲ ನಾಗರಾಜ್ ಶೆಟ್ರು
ರಾಜಕೀಯ ಧಾರ್ಮಿಕ ಸಾಮಾಜಿಕ ಪ್ರತಿಯೊಂದು ಕ್ಷೇತ್ರಡ್ಲ ಮಲ್ಲ ಸಾಧನೆ ಮಲ್ದಿನಾರು ಕಂಬುಲದಂಚಿತ್ತಿನ ಕ್ಷೇತ್ರಡ್ಲ ಮಿನ್ಕದಿನಾರು ಉದ್ಯಮಿ ಆದ ರಾಜಕಾರಣಿ ಆದ ಪುಗಡ್ತೆಂದ ನೆಚ್ಚಿತ್ತಿನ ಬಿ ಪಂಡ ಬೈಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ರು ಮಹಾ ಪೌರಾದಿತ್ಯನ ಚಿತ್ತಿನ ಭಾಸ್ಕರ್ಗೆ ಅಂಚನೆ ಪಾಲಿಕೆದ ಸದಸ್ಯರಾದ ನಂಚಿತ್ತಿನ ಜೀನತ್ ಸಂಸದ ಅಂಚನೆ ಪ್ರತಿ ಕೋಟ ದಾಖಲೆಗ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದು ನಂಚುತ್ತಿನ ಸನ್ ಪ್ಯೂರ್ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳ ಮಂಜಿ ಕಾಣಿಕೆಲ ಉಂಡು ಪ್ರತಿ ಕೋಟ ದಾಖಲೆಗ್ಲ ಪ್ರತಿ ಬಿನ್ನೆರೆಗ್ಲ ನಮ್ಮ ನೆಂಪುದ ಕಾಣಿಕೆ ಎಂದು ಕೊರ್ಪಿನಿ ಪಿಲಿ ನಲಿಕೆದ ಕಲಟಿ ಪಿಲಿತ್ತ ಮಂಡೆ ಐಕೊಪ್ಪನ ಒಂಜಿ ದುನ್ನ ಬಣ್ಣನೆ ಬೇತೆ ಮಾನಾದಿಗೆನೆ ಬೇತೆ ಅಂಚನೆ ಶಾಲದ ಮಾನಾದಿಗೆ ವೇದಿಕೆದ ದಿನ್ನೆರ್ನ ಕಲೆಗೆ ಅವೇನೆ ಡಾಕ್ಟರ್ ಶಿವಶರಣ ಶೆಟ್ರಂಚನೆ ಮಿಥುನ್ ರೈಕುಲ್ ಸೇರಿದು ಕೊರಡು ಬಂದು ಕೆನೊಂದಲ್ಲ ಬಿನ್ನೆರ್ನ ಕುಲ್ ನಮ್ಮ ಒಟ್ಟುಕೊಲ್ಲರು ಬಿ ನಾಗರಾಜ್ ಶೆಟ್ರು ಅಂಚನೆ ಭಾಸ್ಕರ್ ಕೆ ಬಕ್ಕ ಜೀನತ್ ಶಂಶುದ್ದೀನ್ ಯಾನ ಈ ವೇದಿಕೆ ಕುಡೊಂಜಿ ವಿಷಯ ಪನ್ನೇರ ಮರೆತು ಪಾಯ ಎಂಗ್ಲೆಗೆ ಕರಿನ ಸರಿ ಕಾಂಪಿಟೇಷನ್ಗೆ ಬಂದಾಗ ನಮ್ಮ ಒಂಜಿ ಪಿಲಿತ ವೇಷದ ಒಂಜಿ ಜವನೆ ಪಿಲಿಪಾರ್ದು ನಲಿಪುನಾಗ ಒಂಜಿ ಅಪಘಾತ ಆಂಡ್ ಪಲ್ಟಿ ಹಾಕನಾಗ ಒಂಚೂರು ಮಲ್ಲ ನಮ್ಮನೆದ ಅಪಘಾತ ಆಂಡಲ ಕೂಡಲೇ ಮಿಥುನ್ ರೈಕುಲು ಅವೇನು ಆಸ್ಪತ್ರೆಗೆ ಕೂಡಲೇ ಬತ್ತದೆ ತೂದು ಆ ಆಸ್ಪತ್ರೆಗೆ ಹೆಂಚಿನ ವ್ಯವಸ್ಥೆ ಆವಡ ಆ ವ್ಯವಸ್ಥೆಯನ್ನು ಮಂತದೆ ಇನಿ ಆ ಜವನೆ ಹುಷಾರುಲ್ಲೆ ಅಂಚೈನೇಟೆ ನಿನ್ನೆ ದಾಯಂದು ಪನೊಂದು ಬತ್ತೆ ಮಂಡ ಖಾಲಿ ಪಿಲಿನಲಿಕೆ ಕಾಂಪಿಟೇಷನ್ ಮಲ್ಪುಣಿ ಮಾತ್ರ ಅತ್ತು ಪಿಲಿತ ವೇಷ ಪಾರ್ದು ಏರು ಪೂರ ವೇದಿಕೆಗೆ ಬರ್ಪೇರ ಅಥವಾ ಪಿಲಿತ ವೇಷ ಪಾರ್ದು ನಲಿಪೇರ ಅಕ್ಕಲ್ನ ಪಿರವ್ದ ಬದುಕದ ಸಾದಿಲ್ಲ ಮಿಥುನ್ ರೈಕಲ್ ತೂಪೇರಿ ಅವತ್ತಂದೆ ವಿದ್ಯಾಭ್ಯಾಸಕ್ಕೆ ಬೋಡ್ತಿನ ಬೇನೆಲ್ಲ ಮಂತೊಂದುಲ್ಲೇರಿ ಅಂಚೈನೇಟೆ ಪಿಲಿಪಾಡರ ಏರ್ಲ ದುಂಬು ಬರಂದೆ ಕೆಲವೊಂದು ಕಾರಣನ ಕೊರೊಡ್ಚಿ ನಾ ಖಂಡಿತವಾದಲ್ಲ ಮಿಥುನ್ ರೈಕಲ್ನ ಈ ಒಂದು ಪ್ರತಿಷ್ಠಾನ ನಮ್ಮ ಒಟ್ಟಿಗೆ ಉಂಡು ಪನ್ಪಣಕ್ಕೆ ಒಂದು ಎಂಜಿ ಸಾಕ್ಷಿ ಅರೆಗೆ ಎಂಗಳ ಮುಳಿತ್ಲ ಗೇಮ್ಸಿಂದ ಪರವಾದ ಕೂಡೊಂದು ಸರಿ ಅರೆಗೆ ಧನ್ಯವಾದ ಕೊರೋನಲ್ಲ ಧನ್ಯವಾದ ಯಾನ್ ಮಾತ ತಂಡದ ಕ್ಲೇಡ್ಲ ಯಾನ್ ಮುರಾಣಿ ಮೀಟಿಂಗ್ ಆನಾಗನೆ ಬಂತೆ ಪಿಲಿನಲಿಕೆದ ತಂಡಕ್ಕೆ ಬರ್ಪುನಂಚಿನ ಮಾತ ತಂಡದ ಕುಲ್ಲ ಏರಾಳ್ಲ ನಮ್ಮ ತಂಡಡ್ ಎಡ್ಡೆ ಕಲ್ಪುನಕ್ಕುಲು ಆರ್ಥಿಕ ಪರಿಸ್ಥಿತಿ ಸರಿಜ್ಜಂದಂಚಿನ ಜೋಕುಲು BBM ಅವಾರ್ಡ್ MBA ಅವಾರ್ಡ್ ಇಂಜಿನಿಯರಿಂಗ್ ಅವಾರ್ಡ್ ಇಂಚಿನ ಕಲ್ತೊಂದಿತ್ತಿರ್ನಲ್ಲ ಖಂಡಿತವತ್ಲ ಅಕಲ್ನ ಒಂಜಿ ವರ್ಷದ ಅಕಲ್ನ ಫೀಸನ್ನು ಕಟ್ಟುನ ಮುಖಾಂತರ ಇಂಜಿನಿಯರ್ ಡಾಕ್ಟರ್ ಅಕುಲ್ ಕಲ್ತದು ಅಕಲ್ನ ಹುದ್ದೆಲ್ಲ ಮಲ್ಪೋಡು ಬರ್ಪಿ ವರ್ಷ ಪಿರೋರ ಅಕುಲು ಮುಳಿತುಲು ಬಂದಾಗ ಡಾಕ್ಟರ್ ಆದ ಮೂಲಿ ವೇದಿಕೆ ನಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪೋಡು ಅವು ಎಂಕಲ್ ಒಂಜಿ ಸಂಕಲ್ಪ ಹಾಗೆ ಖಂಡಿತವಾದ್ಲ ಒಂಜಿ ಸದಸ್ಯ ನಿಕುಲ್ ಏರಿಂದ ನಿಕುಲ್ ಬಂಡ್ಲೆ ಅಕಲ ಎಜುಕೇಶನ್ ಎಂಕುಲ್ ತೂಪ ಮೊದಲಿನ ತಾಯಿ ಪಿಲಿ ನಲಿಕೆದ ವೇದಿಕೆಡೊಲ್ಲೇರು ರಾಜಕೀಯ ಕ್ಷೇತ್ರದ ಪಿಲಿ ಬಿ ನಾಗರಾಜ್ ಶೆಟ್ರು ರಡ್ಡು ಪಾತ್ರಡು ಅಂತ ಕೇನೋದಲ್ಲ ಆತ್ಮೀಯ ಬಂಧುಲೆ ದಸರಾ ಉತ್ಸವದ ಮಾತೆರೆಗಳ ಪ್ರಾರ್ಥನೆ ಮತ್ತೊಂದು ಶುಭಾಶಯ ಕೊರೊಂದು ಈ ಪಿಲಿನಲಿಕೆ ಮಿಥುನ್ ರೈನ ಕಾರ್ಬಾರ್ಡು ಅದಕ್ಕೊಂದು ವಿಶಿಷ್ಟವಾದ ಶಕ್ತಿ ಕೊರ್ನ ಜನ ಇಲ್ಲಿ ನಮ್ಮ ತುಳುನಾಡ್ದ ಮಿಥುನ್ ರೈ ಬನ್ನಗ ಒಂಜಿ ಕಾಲೋಡು ಭಾರಿ ಪವಿತ್ರವಾದ ಪಿಲಿನಲಿಕೆ ಬನ್ನಗ ಮೊರಣಿನ ಅಜ್ಪನೆ ವರ್ಷದ ಯಾಲ ಮಿಥುನೆಲ್ಲ ಒಟ್ಟಿಗೆತ್ತ ಕಟೀಲಿಗದ ಅಪ್ಪೆಗೆ ಪಿಲಿ ಬಂಡ ಭಾರಿ ಪ್ರೀತಿಗೆ ಅಂಚ ಅವಳು ಗೊತ್ತದ ಇಲ್ಲಾರ್ದು ಪಿಲಿ ಹೋದು ದೇವಸ್ಥಾನಗಳು ಪರಕೆ ಬಣ್ಣಂಡ ಅವೇ ಜಾತಿ ಅವಡು ಅಕ್ಲಿಗೆ ಸೀಕ್ ಪರಿಹಾರ ಆದ ಅಕ್ಲ ಕಷ್ಟ ಪರಿಹಾರ ಅಪ್ಪನಿಗೆ ಅಂಚೆನೆ ತುಳುತಪ್ಪನ ಈ ಒಂಜಿನ ಪಿಲಿನಲಿಕೆದ ಸೇವೆನು ಮಿಥುನ್ ರೈ ಪ್ರತಿಷ್ಠಾನದ ಮೂಲಕ ಅನೇಕ ಸವಲತ್ತನ್ನು ಕೊರ್ಪಿನ ಮೂಲಕ ನಿರಂತರವಾದ ಇಡೀ ಜಗತ್ತಿಗೆ
ಪಿಲಿ ನಲಿಕೆ ಬಂಡದಾದ ಪಿಲಿ ಎಂಚ ನಲಿಪುಡು ಕಾಡ್ದ ಪಿಲಿ ಎಂಚ ನಾಡ್ದ ಪಿಲಿ ಎಂಚ ಅಂತ ತೂಪಿನೊಂಜಿ ವಿಶಿಷ್ಟ ಕಾರ್ಯಕ್ರಮವನ್ನು ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮತ್ತು ನಡಪಾಂದುಳ್ಳೇರು ಅಗ್ಲರಿಗೆ ನನಾಥ ದೇವರ ಶಕ್ತಿ ಕೊರಡು ಅಂಚನೆ ಈ ಒಂಜಿ ಪಿಲಿ ನಲಿಕೆ ನಮ್ಮ ತುಳುನಾಡದ ವಿಶೇಷ ಸಂಸ್ಕೃತಿ ಎಂಚ ಬಂಡ ನಮ್ಮ ಈ ಯಕ್ಷಗಾನ ಎಂಚ ಉಂಡ ಕಂಬಳ ಎಂಚ ಉಂಡ ಅಂಚನೆ ಈ ಪಿಲಿ ನಲಿಕೆಲ್ಲ ಜಗತ್ತಿಗೆ ಪ್ರಸಿದ್ಧವಾದ ಜಗತ್ತಿನೊಂಜಿ ಎಡ್ಡೆ ಪುದರನ್ನು ಬರಡು ತುಳುನಾಡದ ಪಿಲಿ ಬಂಡ ಇಡೀ ಜಗತ್ತಿಗೆ ಒಂಜಿ ಮಾಪಿಲಿಯಾದ ಮಿಥುನ್ ರೈರ ನೇತೃತ್ವದ ಪೂರ್ಣವಾದ ಇದ ಆಶೀರ್ವಾದ ತಿಕ್ಕಡನ್ನ ಅಪ್ಪಡ ನಟ್ಟೊಂದು ರಡ್ಡು ಪಾತ್ರ ಮುಗಿಪೆ. ಜೈ ಹಿಂದ್. ನಾಗರಾಜ್ ಶೆಟ್ಟರ ವಿಚಾರ ಒಂಜಿ ಅನ್ ಪನ್ನೋಡಿ ಎಂಕುಲ್ ಪೂರ ಎದುರುಂತದು ಪಿಲಿ ವೇಷಕ್ಕೆ ಪಿಲಿ ನಲಿಕೆಗೆ ಪ್ರೋತ್ಸಾಹ ಕೊರ್ಪುನಗುಲ್ ತೆರೆಮೆರೆಟ್ಟು ಪಿಲಿ ನಲಿಕೆಗೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಈ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪಿಲಿ ತಕ್ಲೆಗೆ ಪ್ರೋತ್ಸಾಹ ಕೊರ್ಪುನೆಟ್ಟು ಒಂಜಿ ವ್ಯಕ್ತಿ ಏರಂದ್ಗೆಂಡ ಅವು ನಾಗರಾಜ್ ಶೆಟ್ರು ಈತ್ ಪಿಲಿ ತಕ್ಲೆಗೆ ಸುಮಾರು ಪಿಲಿ ತಕ್ಲೆಗೆ ಚೇಸು ಕೊರ್ಪೇರು ಟ್ಯಾಬ್ಲೋಗ್ ಬೋಡಿ ನಂಚಿನ ಚೇಸು ಕೊರ್ಪೇರು ಕೊಡೆತ್ತೂರ್ದ ಪಿಲಿಕ್ ಗೌರವ ಅಧ್ಯಕ್ಷ ಅದು ಎತ್ತೋ ವರ್ಷದ ಇಂಚೊಲ್ಲೇರು ಕೊಡೆತ್ತೂರ್ದ ಪಿಲಿ ಜಪ್ಪುನಾಗ ಕೊಡೆತ್ತೂರ್ದ ಪಿಲಿಕ್ ಟ್ಯಾಬ್ಲೋಗು ಚೇಸು ಕೊರ್ಪೇರು ಮುಲ್ಪಲ ತುಳುನಾಡುಡ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಬೊಡಿತಿನಾತ್ ಪಿಲಿಕ್ಲೆಗೆ ಆ ಚೇಸು ಕೊರ್ತದು ಅಕ್ಕಲ್ನ ದುಡ್ಡುದ ಭಾರನ್ ಕಮ್ಮಿ ಮಲ್ಪುನಂಚಿನ ಪ್ರತಿ ವರ್ಷಲ ಆರು ಸೇವೆನ್ ಸಲ್ಲಿಸ ಒಂದಿಲ್ಲೇರು ಆರ್ ನನಾತ್ ಆರ್ನ ಗಣೇಶ್ ಶಿಪ್ಪಿಂಗ್ದ ಮುಖಾಂತರ ಆರ್ ನನಾತ್ ಇಂಚಿನ ಕಲಾವಿದರ್ನಕ್ಲೆಗೆ ಬೆರಿಸಾಯ ಕೊರೊಂದಿಪ್ಪಡು ಅರೆಗ್ಲ ಮಾತೆರೆಗ್ಲ ನವರಾತ್ರಿ ಪರ್ವದ ಶುಭಾಶಯ ಬಂದ್ಬೇಕು. ಸ್ವಲ್ಪ ನಮ್ಮೊಟ್ಟುಗೊಲ್ಲರೆ ಮಾಜಿ ಮಹಾಪೌರರೇನಂಚಿತ್ತಿನ ಭಾಸ್ಕರ್ ಕೆ ರಡ್ಡು ಪಾತ್ರ ದೊಡ್ಡ ಮಾತೆರೆಗ್ಲ ನವರಾತ್ರಿ ಶುಭಾಶಯ ಕೊರೊಂದು ನಮಸ್ಕಾರ. ಮಾತೆರೆಗ್ಲ ವಿಶೇಷವಾದ ಜಗತ್ತಿಗೆ ದುರ್ಗಾ ಮಾತೆ ಒಂಜಿ ಶಕ್ತಿ ಆ ಶಕ್ತಿ ದಾತ್ರ ಇಂಚಿನ ಕಾರ್ಯಕ್ರಮರು ದೇಶ ವಿದೇಶೋಡ್ಲ ಈ ಪಿಲಿನಲಿಕೆ ಪಿಲಿತ ವೇಷ ಜಗತ್ತೇ ಒಂದು ದೇಶ ವಿದೇಶೋಡ್ಲ ಆ ಒಂದುಂಡು ಆಯ್ದ ಹತ್ರ ವಿಶೇಷವಾದ ಈ ಆಯೋಜನೆ ಮಲ್ತಿನಂಚಿನ ಎನ್ನ ಸಹೋದರಿ ಮಿಥುನ್ ರೈ ಬೊಕ್ಕ ನಮ್ಮ ಟಿವಿದ ಶಿವ್ ಮೊಕ ಮಾತ ತಂಡದಕ್ಲೆಗೆ ವಿಶೇಷವಾದ ಎನ್ನ ಉಡಲ್ದಿಂದ ಸೊಲ್ಮೇಲಿನ ಸಂದ ಒಂದು ನನ್ನ ನೆಡ್ದಲ ನಿರಂತರವಾದ ಎಡ್ಡೆಡು ಪೊರ್ಲುಡು ಈ ಪಿಲಿನಲಿಕೆ ಕಾರ್ಯಕ್ರಮ ನಡ್ತೊಂದುಂಡು ನಲಲ ದೇವಿನ ಆಶೀರ್ವಾದಡು ಪೊರ್ಲುಡು ಕುಡಲ ಎತ್ತರಗೂ ಮಾತ ರಾಜ ನಂಬಕ ನಮ್ಮ ದೇಶೋಡೆ ವಿಧಾಯಕ ದೇಶೋಡೆ ಆಪಿಲಕ ದೇವರ ಅನುಗ್ರಹ ಮಲ್ಪಡಂದು ಮಕ್ಕಳಿಗೆ ಯಾನ ಸೊಲ್ಮೇರಿನ ಸಂದವೆ ಬಾಚನ್ನೆ ಪಣ್ಣ ಲೆಕ್ಕನೆ ಪಿಲಿನಲಿಕೆ ಸುರುಮಲ್ ತುಪ್ಪೆ ಆಂಡ ಈತು ವರ್ಷ ನಿರಂತರ ನಡಪಡೋಣ ಎನಡ್ದತ್ತಿ ಮೆಕ್ಲೆಡ್ದು ಮಾತ್ರ ಸಾಧ್ಯ ಆಯ್ತು ಮೆಕ್ಕುಲ್ ಎನ್ನೊಟ್ಟಿಗೆ ಎತ್ತಿನೆಡ್ದಗೋಸ್ಕರ ಇನ್ನು ವೇದಿಕೆ ಇತ್ತಮಲ್ಲಾತೇನು ಈ ವರ್ಷಲ ಗೆಲ್ತಿನ ತಂಡದಕ್ಲೇನು ಬ್ಯಾರಿಂದ ರಾಷ್ಟ್ರೀಯ ದಿನಾಚರಣೆಗೆ ಡಿಸೆಂಬರ್ 14 ತಾರೀಕು ದಾನಿ ಅಡೆಪೋದು ಅಕ್ಲ ಪ್ರದರ್ಶನೇನು ಬ್ಯಾರಿನ್ ಕೊಲ್ಲಿ ರಾಷ್ಟ್ರಕ್ಕೆ ತೊಜುಪವನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ದ ಬರ್ಪಿ ವರ್ಷ 10ನೇ ವರ್ಷ ಬಾಚನೆ ಅನ್ನಲೆಗನೆ ಅವೇನೊಂಜಿ ಇಡೀ ವಿಶ್ವಗೆ ಈ ತುಳುನಾಡಿದ ಪಿಲಿನಲಿಕೆ ಉಂಡು ಪನ್ಪುನೇನು ತೊಜಿಪಾತ್ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಖಂಡಿತವಾದ್ಲ ಆಪುಣ್ ಮನ್ಮನೆ ಪಾತ್ರ ಬಂದ್ರಿಚಿಸವೆ. ಸರಿ ಸೊಲ್ಮೇಲು ಬಂದಲ ಇಡಗಿ ಇನ್ನಿತ್ತ ಈ ಒಂಜಿ ಸ್ಪರ್ಧೆನ ಪಂಡ ಈ ಕೂಟದ ಸ್ಪರ್ಧೆನ ಮುಗಿತಲ್ಲ ಮಲ್ಪ ವೇದಿಕೆ ಪುನಚಿತ್ತಿನ ಮಾತ ಪಿಲಿ ಕಲಾವಿದರೆಗ್ಲ ಮಾತ ಭಿನ್ನರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇಲು. ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, V2 ರಿಯಾಲ್ಟಿ, ಬ್ಲೋ ಹಾಟ್, ಕೇಸಿ ಘೀ ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, SCDCC ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, VK ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ.